ಪೂಜಾರಿ ಎತ್ತನ ಸಂಸಾರಡು ವಾಕಾಲದ ನಾಗೆತ್ತಿನ ವಿಚತ್ತ ಬಂದಡು ಸಂಸಾರದ ಹೆರಿತನದ ಬೆರಿವಸತದ ಜಾಬರದ ಮಾಮುಡು ಉಂದಾದ ಬೋಡಾ ಪಿರಿಂಜನ ಕಾರ್ಯಭಾಗ ಸತ್ಯಲ್ಲಿಗೆ ಸ್ವಲ್ಪ ಈ ಕಾಲಡು ಇನಿತಾದಿನೋಟು ಎರಿಬೋಡು ಗುರುಬೋಡು ದೈವಬೋಡು ದೇವರ್ಬೋಡು ನಾಲ್ಕತ್ತನ ಭಯಭಕ್ತಿ ಮುಂದೆ ಪಾದು ಗೋಪಾಲ ಪೂಜಾರಿ ಇಡೀ ಕುಟುಂಬ ರಾಶಿ ಒಂದು ಹೊಣ್ಣ ಸಂಸಾರಡು ಜಲಜ ಪೂಜೆ ಅತ್ತಿ ಅಕ್ಷಯ ಪಾತ್ರ ಪುಣ್ಯಗ್ರಹಡು ಜನನವರ್ತಿ ಶಿಶುಪಾಲೆ ಶ್ರೀಧರ್ ಪೂಜಾರಿ ಅನುಕಾಲಡು ಬನ್ನಂಚಿನ ಬಾಯ್ಸಾಲ ಮರಜುಮಾನ ಮರಜುಮಾನ ಬಂಡ ಯೋಗ ಕುಟುಂಬದತ್ತನ ಭಾಗ್ಯನಿಗಳಿಗೆ ಸಾವಿರದ ರಾಜಸ್ಥಾನಲೆತ್ತದ ಗಿಣ್ಣದ ಬೇರು ಬಡ್ಡಿದ ಕಾಲದ ನಂಬಿಕೆಯನ್ನು చేయಲಿ ಇನಿತಾದರು ಎಡಬಲಡು ರಾಜ್ಯನು ತುರಂದು ಗ್ರಾಮದ ಉಡಬಲ್ ಬಾದ್ ಇಡೀ ಸಂಸಾರ ಒಪ್ಪದ ಪಾದು ಗುರಿಯಿನ್ನ ಸಾಧಿಸಬೇಡು ಪ್ರಥಮ ಒಟ್ಟು ಸಾನ್ನಿಧ್ಯರು ಬಲಭಾಗಿಂಚಬಡಾದು ನಂದಾದೀಪ ಒಂದು ನಿಗಲವರ ಮಂಡ ರೈತ ಸಿಂಗಾರ ಪಾದು ಪರವೂರ್ದ ಪ್ರತಿಮಾನಿ ಸಾನ್ನಿಧ್ಯ ಮುತ್ತ ಪಾದು ಮೂತ್ತಕ್ಕಡೆ ಎಣ್ಣೆ ಕೊಡ್ತು ಮೈಜಲಕ ಪಾದು ಏಳ್ಜಡದ ವಜ್ರಾದನ ಅತ್ತಗಡು ತೆತ್ತು ಕೊಡ್ತು ಮರಳಿಜಿ ಬಾದಿ ಮರಳಿಜಿ ಬಾದು ಬಂದ ದೈವ ಪಂಜಿಯಲ್ಲೇ ಬಂದು ಆಪತ್ತುಡು ಸ್ಮರಣೆ ಮಲ್ತೇವೆ. ಆಪತ್ತುಡು ಅಪ್ಪಬೆತ್ತಿ ಬಾಲಮಿತ್ತ ಆಮೆಜೆ ಬಂದರು ಸಾನ್ನಿಧ್ಯದತ್ತಿನ ವರವಂಡಾರನು ಸಂದರ್ಭದ ಗಟ್ಟಿ ತೆತ್ತು ಕೊಟ್ಟು ರಾಜ್ಯವನ್ನು ತೇಜಮಲ್ಪಾದು ಊರನ್ನು ಶಿಪಾಣಮಲ್ಪು ಒಂದು ಮಾಯ ಮದುಮಯಾದು ಕೊಲಿಜ ವೃಂದಾನ ಕಟ್ಟಡ ದೇವರೇ ಬೇಡಿ ಕೊಟ್ಟು ಭಾರವಲ್ ಕೂಡ ಭಾರ ಒಂದು ನಲ್ವತ್ತೈದರ ಆಧಾರ ಪಡಿತೊಂದು ಬಂಡ ತೆಗೆದ ಬಂಡ ಅಗ್ನಿ ದಕ್ಕಲೆ ಅಗ್ನಿ ಪುಷ್ಪ ದಕ್ಕಲೆ ಸಸುತ್ತಾರ ಮಲ್ಪಾದು ಮಾಡಿಕೊಂತಾಲು ಚಪ್ಪರ ಮನವಿ ಮಾಡಿ ಆಪತ್ತುಡು ಭಾಷೆ ಕೊರಿಯ ವಿಧ ವಿಧ ಲತ್ತಡ ಬಗೆ ಬಗೆ ರೂಪ ಬರ್ತಿರ ದೇವೇರ್ದ ಕಿಂಜಿ ದೈವಟ್ಟು ಮಲ್ಲ ಮೂಲಮೈ ತಂದ ಸೇವೆನು ಸದುತ್ತಾರ ಮಲ್ಪಾದು ಯಾಲಿನ ಅಂತಿನ ಎದಕತ್ತಿದ ವಾಸಗುರಿ ಸ್ವಾಮಿ ಮರಳಿಜಿ ಮಾಡಿ ಮರಳಿ ಮಾಡಿ ಬಂಟ ಶಾಕತ್ತ ಸಂಸಾರನು ಸಾನ್ನಿಧ್ಯ ಮೂತ್ತಾಲ್ ಪಾದು ಮೂತ್ತಕ್ಕನ ಎಣ್ಣೆ ಕೊಟ್ಟು ಮೇಜಲಕ ಪಾದು ஒரு ವಾರಡು ಗಗತಿಚ್ಚಡು ಬತ್ತಂಡ ಇದುವಾರಡು ಅಗ್ನಿಗಟ್ಟ ಉಡ್ಪಿನೆಂದು ಪತ್ತು ಅಂಜಿನದ ಆಲಬಿಟ್ಟು ಬರ್ಪಿನೆಂತಂದ ಈ ರಾಜ್ಯಡು ಮರೆಯಾದಿತ್ತಿನ ಮಹಾಗಣಪತಿ ಮಾರುದ್ರ ಮಾಲಿಕೇಶಿ ಅಂತ ನಾಗಬ್ರಹ್ಮೇರಲ್ಲಿ ತುಮದಿ ಪಾದು ಮೂವರು ಬೈಟನ ಅಪಾಯ ಬಂದು ನಲ್ವತ್ತೈದರ ಚಿತ್ತಪ ತಂದು ಗೋಪಾಲ ಪೂಜಾರ ಎರಿತದ ಸತ್ಯಂದು ಮುದಿ ಪಾದು ಮತ್ತಿಕಾಲದ ಗುಂತು ಬಸೊಂದು ಅಮೃತಗಳಿಗೆ ಸಿದ್ಧಿಯಾಗ ಮಲ್ಪಾದು ಅಮೃತಗಳು ಕೆಡು ಅಪ್ಪೆದತ್ತಿ ಬಾಲ್ಯ ಮಿತ್ತು ಆವಿದ್ಯ ಬತ್ತೊಂದು ಕುಟುಂಬ ಮುಡಿಬದಾದ ಗೊಲ್ಲಂದು ಮುಂಜಿರಾಜ್ಯ ಸಮಸ್ಥಾನ ಬಡಸ್ಥಾನ ಗ್ರಾಮಕರೆ ಕಟ್ಟುಪಟ್ಟಣ ಸಾರಾಳು ನಾಲ್ಕರೆ ನಂಬಿ ಸಂಸಾರ ನಂಬಿ ಸಂಸಾರ ಬೊತ್ತೆ ಇದ್ದರೆ